ಜೋಕುಲು ಜನ್ಮೋ ಬಂತರು ಜನ್ಮಗು ಬತ್ತಿನ ಚಿತ್ತ ಬರ್ತುಡು ಅಪ್ಪೆರೆಲ್ಲೆತ್ತ ಅಮ್ಮೆರೇರೆಂದು ಕೇಂಡ ಜಾತಿನ ಮೇಲೆಗೆ ಬೋತನ ಚಿತ್ತ ಅಮ್ಮೆರು ಪಿರ ವೈದ್ಯರೆಂದು ವಂಡ್ಯರು ಅಂಬೇರಿಗೆ ಬೋಡಾಪನ ಚಿತ್ತ ಪೊತ್ತಿನ ಕಟ್ಟಿಯ ಅಪ್ಪೆರೆಗೆ ಭಾಷಣ ಕೊರಿಯ ಅಮ್ಮೆರೆನ್ನಾಡೊಂದು ಬೆಳ್ಕೊಳದ ಜಾವನಗು ಬರ್ಪನ ಚಿತ್ತ ಬರ್ತುಡು ಎದುರೊಪ್ಪತುರಿಯ ಆಲುತ್ತದ ಮೂರ್ತಿ ಅರಸನು ಲೆತ್ತ ಕೆತ್ತನ ಚಿತ್ತ ಮೂರ್ತಿಲು ಭಿನ್ನ ಉಂಡೊಂದು ಬಂಡ ಭಿನ್ನನು ನಾಡು ಕೊರಳ ಕುಮಾರ ಅಂದು ವಂಡ್ಯರು ಭಿನ್ನನು ನಾಡು ಕೊರಳುದ್ದಾಡ ಕೆತ್ತನ ಚಿತ್ತ ಅಚ್ಚವನು ಲೆಪ್ಪುಲೇನು ಬಂಡ ಕೆತ್ತನ ಚಿತ್ತ ಅಚ್ಚವನು ಲೆತ್ತಿರು ಲೆತ್ತಿನ ಚಿತ್ತ ಬರ್ತುಡು ಭಿನ್ನನು ನಾಡು ಬತ್ಯ ಯಾನ ಕೆತ್ತನ ಚಿತ್ತ ಮೂರ್ತಿಲು ಭಿನ್ನಯಪ್ಪ ಉಣ್ಣೊಂದಾಡ ಕೆತ್ತನ ಚಿತ್ತ ಉಲಿನ ಪ್ರಾಣಗು ಪಾಡೊಂಡಿರು ಪ್ರಾಣ ತ್ಯಾಗ ಮತ್ತೇರು ಪ್ರಾಣ ತ್ಯಾಗ ಮತ್ತಿನ ಚಿತ್ತ ಬರ್ತುಡು ಒಂದೇ ಅಮ್ಮೆರೆಂದು ಗೊತ್ತಾಡು ಅಮ್ಮೆರೆಗೆ ಬೋಡಾಪನ ಚಿತ್ತ ಕರ್ಮಾಂಗನು ಬೆಳ್ಗೊಳ್ಳದ ಜಾವರಡು ಮತ್ತದು ಅಮ್ಮೆಕೆರಿ ಕೆಂಗುಡೆ ಮಲ್ಪನ ನಾಮೊಂದು ಹರಣ ಮತ್ತೊಂಡ ಆ ಪಡ್ತುಳು ಕಾರದ ಭೈರವರಸು ಓಲಿನ ಕಡಬಡಿಯರು ಕಾರ್ಲಗಂಜಿ ಗುಮ್ಮಡನ ಮೂರ್ತಿನ ಬೇಲೆ ಬೆನ್ನಡೊಂದು ಬಂಡಿರು ಅರಸನ ಓಲೆಗೆ ಒಕ್ಕಣಿನ ಕೊರಿಯ ಕಾರ್ಲಾಜನ ಬತ್ತದು ಒಂಜಿ ರಾತ್ರೆ ಒಂಜಿ ಪುಲ್ಲಾಡನ ಗುಮ್ಮಡನ ಬೇಲಿನ ನಿರ್ಮಿತ ಮತ್ತ ಒಂಜಿ ರಾತ್ರೆ ಒಂಜಿ ಪುಲ್ಲಾಡನ ಗುಮ್ಮಡನ ಬೇಲಿನ ನಿರ್ಮಿತ ಮತ್ತಿನೇಕ ಭೈರವರಸು ಒಂಜಿ ಕೈಲ್ಲ ಒಂಜಿ ಕಾರಲ್ಲ ಕಟ್ತೇರು ಒಂಜಿ ಕೈಲ್ಲ ಒಂಜಿ ಕಾರಲ್ಲ ಕರ್ಪುನ ಚಿತ್ತ ಬರ್ತುಳು ವೇಣೂರಾಜಿನರ ಓಲೆ ಬತ್ತಲು ವೇಣೂರ ಜವನು ಗೊಂಜಿ ಗುಮ್ಮಡನ ಬೇಲಿನ ಬೆನಡೊಂದು ಬಟ್ಟಿರು ಒಂಜಿ ಕೈಲ್ಲ ಒಂಜಿ ಕಾರಲ್ಲ ವೇಣೂರ ಗುಮ್ಮಡನ ಬೇಲಿನ ಬೆತ್ನ ಚಿತ್ತ ಬೊಟ್ಟು ಆ ಬರ್ತುಳು ಅಪ್ಪೆ ಧರ್ಮದೇವತೆ ಅಪ್ಪೆರೆಲ್ಲೆತ್ತ ಅಣ್ಣರೇರೊಂದು ಕೇಂಡ ಅಂಪೇರೆ ನಡುವುದು ಅಣ್ಣೆ ಬೋತೆರು ಅಣ್ಣೆ ಪಿರ ವೈದ್ಯರೊಂದು ವಣ್ಯರು ಅಣ್ಣಗ ಬೋಡಾಪನ ಚಿತ್ತ ಪೊದಿಕೆನ ಗಟ್ಟಿಯ ಅಣ್ಣನಾಡೊಂದು ಉಡುಪಿ ಜಾವನಗ ಬರ್ನಗ ಕಲ್ಚಿಗದ ಕೃಷ್ಣೆ ಅಣ್ಣನರುವಾದ ಬಲಾತಂಗಡಿ ಬಂಡಿ ಕೃಷ್ಣರ ದೇವರಡ ಬಂಡ ಯಾನಿನಿ ಜೋಗದ ಬಣ್ಣತ್ತು ಮಾಯದ ಬಣ್ಣು ಈರಿನ ವಸಂತ ಬಂಟ ಬಿಡು ಓಲಗಾವಲ್ಲೆ ಬಂಡ ಉಡುಪಿ ಜಾವನ ಬಡ್ದು ಕಾರ್ಲಾ ಜಾವನ ಬತ್ತ ಕೈಕಂಜ್ ಮೇಪಿ ಜೋಪಟ ಕೆಂಡ ಎನ್ನ ಬಲೆಯೇ ಶಮ್ಮುನ್ನ ಕಲ್ಪುಡನ ತೂತರಂದು ತೂತುಜೀಂದು ಬಂಡಿರು ಅವನಕ್ಕೆಂದು ವೇಣೂರ ಜವನುಪನಗ ಒಂಜಿ ಕೈಟ್ಲ ಒಂಜಿ ಕಾರಡ್ಲ ವೇಣೂರ ಗುಮ್ಮಡನ ಬೇರೆ ನೆನ್ಪುನ ಮಾಯುಡು ತೆರಿಯ ಫಲಯಗಣದ ಬದುಕಿನ ವೇಣೂರ ಕೆದುಕು ತಗದು ಫಲಯನ ಜಗ ಯಾವತ್ತಿಗೆ ಏರು ಕಾರಣಕರ್ತೆಗೆ ನಗ ಕಾರ್ಲದ ಗುಮ್ಮಡನ ಕೆತ್ತರಿಗೆ ಭೈರವರ್ಸ್ಕೊನ್ನ ಹೆಜ್ಜದ ಫಲಾನ್ ಬಂಡಿರು ಅದನ್ನ ಅರಸುಗು ಬುದ್ಧಿನುಗಲ್ ಪೋಡು ಬಂಡಿರು ವೇಣೂರ ಅಂಗನೋಡು ಜೋಗ ಬಿಡ್ತು ಮಾಯಾದು ಶ್ರೀನಿವಾಸ ದೇವರನ ಹೊರವಲನ ಮತ್ತೊಂದು ಅಲವಿನ್ನಾವಿದ ವಿಪಚಿತ ಕರಡಿಗೆ ಕಂಟಾಣಿಸರ ನಾಗವೆತ್ತು ಕೈಕೊರೊಂದು ಮಮ್ಮೈನ ಬೇಟಿಯೊಂದು ಮಾರಿಕೊಂಜಿ ಕೈಕೊರೊಂಡರು ಕಾರ್ಲಾ ಬೆಂಡಿ ಬತ್ತರು ಕಡೆ ಬೆಂಡಿಡು ಫಲನುತ್ತಯ ಕೊಡಿ ಬೆಂಡಿಡು ಈ ಉಂಟುದು ಕಾರ್ಲನು ಸುಡೂಸು ಕರಿ ಮಲ್ಪಿಂಚಿ ಬರ್ತುಡು ಕಾರ್ಲಾ ರಡ್ಡು ದೈವ ವೈದ ಪತ್ತೊಡು ಬಂಡಿಯರು ಉಪಾರ ವೈಲೇರಿಗೆ ಒಲೆನು ಕಡಬಡಿಯರು ಉಪಾರ ವೈಲೇರು ದೈವಲನು ಪತ್ತೊಡು ಒಂದು ಬರ್ನಗ ಆರ್ನ ಬಂಗಾರದ ಹರಿಯಣಗು ಬೊಳ್ಳಿದ ಸಿಗ ಉಪಾರಡು ಕೊಡ ನಂಬಿಯರು ಉಬಾರ ಕಟ್ಟ್ಯಾವ ಬಂಡ ಕಡಪುಡು ಕುಂಜಮುಲಿನ ಕಟ್ಟುಬಡು ಬಂಡ ಕುಂಜಮುಲಿನ ಕಟ್ಟನ್ ಕರ್ಕೊಂಡು ಬೊಮ್ಮರೊಟ್ಟ ಬಸದಿ ಬತ್ತ ಬೊಮ್ಮರೊಟ್ಟ ಬಸದಿ ವೀರಭದ್ರ ದೇವರನ್ನು ಒಂದಾನೆ ಮತ್ತಲ್ಲ ಕಂಪಡು ಅಪ್ಪೆ ಅಮ್ಮನೂರ ಚಿತ್ತನ್ ತೆಲ್ಕೊಂಡು ಬಸ್ತಿದ ಬಡ್ಪುಡು ಪತ್ತಡದ ಬಲಿನು ಸ್ವೀಕಾರ ಮತ್ತೊಂಡ ಪಲ್ಲಿಂದ ಅಪ್ಪೆ ಮಾಂಕಾದಿನ ಸನ್ನಿಧಗಳು ಅಂಗಂಡ ಬಲಿಂದು ಒಲಕೊಂದು ಅಂಚೆನೆ ಕುಕ್ಕಳ್ಳಿ ಮುಂಡಾಲ ಬಟ್ಟಡು ಎಲ್ವೆರ ಉಡುಪೆರೆನು ಹತಮತ್ತದು ಒರಿ ಉಡುಪೆರಡ ಪೂಜೆನ ಕರ್ಕೊಂಡು ಉಡುಪೆರೆ ಕಲ್ಪುಡೆಯನ್ನು ಮಲ್ಕೊಂಡ ದಿಗ್ವಿಜಯಗೂ ಜತ್ತು ಬಿದೊಂಡ ಚಿತ್ತ ಬರ್ತಡು ಹಲವಾರು ದಿಕ್ಕಡು ಕೆಲವಾರು ಮುಂಚೆ ನಿರ್ಮಾಣ ಮತ್ತೊಂದು ಉನ್ನಂಜಿ ಶೆಟ್ಟಿಬಾಲ ಕುಲಾ ಕುಟುಂಬದ ಅದಕ್ಕಿದ ಬೆರಿ ಮತ್ತೊಂದು ಈ ಕೊಲ್ಯದ ಪುಣ್ಯದ ಬಂಡಡು ಯವರಾಡಿ ಕೊರಡು ಒರ್ತೆಗಲ್ಪುಡೆ ತೂಕತ್ತಿನ ನಾಮಂದಾರಣ ಮತ್ತೊಂದು ಊರ್ಧರುಂಗುಷ್ಟ ಅರದರಣಿನಿ ಮನುಷ್ಯ ಮಾತ್ರ ಬಂಡ್ರ ಸದ್ಯ ದಾದರ ಇನಿತಾಗಿನ ರಾಜ್ಯದ ಕಲಕಲೆತ್ತದು ಕಾಲ್ಗಳಿದ ಮೆಚ್ಚಿ ಗಿಂಡದ ಬೇರ್ಕೊಂಡ್ರ ಅಪೇಕ್ಷೆ ಪ್ರಕಾರ ನೂಲು ಪಾಲು ಬ್ರಹ್ಮತ್ವನ ಬಲಿ ಬರ್ಪದ ನಿಗ್ಲೇಗೌಡ ಚಿತ್ತ ನಮಕ ಪ್ರಧಾನ ಹೋಮ ನಮಕ ಪ್ರಧಾನ ಕಳಶಾಭಿಷೇಕನ ಮಲ್ಪೊಂದು ಐಕ್ಯ ಬೆರಗು ಮಡಸ್ಥಾನ ಕರ್ತನೇನು ಬರಿ ಬರ್ಪದು ರಾಜ್ಯನು ಕೂಡುಪಾಡ್ಕೊಂಡು ತಮ್ಮನರ್ವತ್ತೆ ಮೆಕ್ಕೆ ಬಲೆ ಅಪ್ಪೆ ಬಲೆಲು ಪತ್ತೆಸಲು ಕೂಪತ್ತೊಂದು ನಿಗಲೇಡ ಬಲಟು ಉತ್ತೇಜಿ ಹೊರತು ವಿಷಗಳಿಗೆನ ಅಮೃತಗಳಿಗೆನ ಮತಿಪರ ಸಾಧ್ಯ ವಿಷಗಳಿಗೆ ವಿತ್ತು ಗರುಡಬಾಯಿಗ ಅಪನ ಮತ್ತಿಗರಲ್ಲಿ ಅಮೃತಗಳಿಗೆನ ಕೈಗೂಡ ಒಂದು ಗ್ರಾಮಡವಲ್ಲ ಜಲಾತುದು ನೆಲವಿಚಿತ್ತ ಮಾಲಿಂಗೇಶ್ವರ ದೇವರನ್ನು ಒಂದಾನ ಮತ್ತೊಂದು ರಾಜ್ಯದ ಬೆರೆದ ಕೊಡಮಂದೆ ಬ್ರಹ್ಮರ ವೈದ್ಯರಿನ ಅಂದು ಮತ್ತೊಲ್ಲಿ ಅಪ್ಪೆಮಾದೇವಿನ ಚಿತ್ತನ್ ತೆಲ್ಪಲ್ಲಿ ಅಂಚಂಡಿಗಲ ಮೂಲ ಸ್ಥಾನದ ರಾಪುನು ಮತ್ತೊಲ್ಲಿ ಕರಕಂಡಿಗೆ ಬಪ್ಪುನು ಅಂದು ಮತ್ತೊಲ್ಲಿ ಜಾಗರನಾಗ ಬೇರೆ ಪರಿವಾರ ಶಕ್ತಿನ ಒಲವು ಬಡದಲ್ಲಿ ಮೂಲನಾಗ ದೇವರನ ಪಂತನು ಮತ್ತೊಲ್ಲಿ ಕುಟುಂಬಾರ್ಥ ದೈವಲಿನ ಅನ್ನು ಮತ್ತೊಂದು ಆಕಾಶ ತಡ ಆಕಾಶ ಬಿಡಲ್ಲಿ ಪಾತಾಳದಲ್ಲಿ ಪಾತಾಳ ಬಿಡಲ್ಲಿ ಪಡೆಕಲ್ಲುಡವಲ್ಲಿ ಪಡೆಕಲ್ಲು ಬಿಡಲ್ಲಿ ಮುಖಮೂರ್ತಿ ನೆಡವಲ್ಲಿ ಮುಖಮೂರ್ತಿ ಬಿಡಲ್ಲಿ ಏರಾಯ್ಚಿ ಕತ್ತಿಗೆ ಇಡವಲ್ಲಿ ಏರಾಯ್ ಕತ್ತಿಗೆ ಬಿಡೊಂದು ವೈದ್ಯ ಕೊಟ್ಟು ಕಟ್ಟಾಯ ಸಮಕಾಲದ ಬಿಟ್ಟು ಪತಿ ಬಿಡ ಬದ್ದಾಚಿ